ಸಮಸ್ತ ತುಳು ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರುನ ವಿಷಯ ತುಳುವೆರೆ ಆಟಿ ಬಳಸೋನ ಕ್ರಮ. ತುಳುವೆರೆ ಆಟಿ ಬಳಸೋನ ಕ್ರಮ. ಆಟಿ ತುಳುವೆರೆಗ್ ಬಾರಿ ಬಂಗದ ತಿಂಗೋಲು. ಪಿರಾಕಡ್ ಆಟಿ ಮಿತ್ತು ಪಾಡುನನೆ ತುಳುವೆರೆಗೊಂಜಿ ಮಲ್ಲ ಸಾಹಸದ ಕೆಲಸ. ಅವೊಂಜಿ ರೀತಿಡ್ ಸವಾಲು ಎದುರಿಸಿನ ಕೆಲಸ. ತುಳುನಾಡು ಸೈತಿನ ಹಿರಿಯರ ಸದ್ಗತಿಗೆ ಬೋಡಾದು ಆ ಸೈತಿನ ಹಿರಿಯರೆಗ್ ಆಟಿ ಬಳಸುನ ಕ್ರಮ ಇತ್ತಂಡು ಏನ್ ಇತ್ತಲ ಅನುಸರಿಸೊಂದು ಬರೊಂದುಲ್ಲೇರು. ಸೈತಿನ ಹಿರಿಯರೆಗ್ ಸದ್ಗತಿ ಪನ್ಪುನ ಒಂಜಿ ಪರಿಕಲ್ಪನೆ ತುಳುನಾಡು ಒಂಜಿ ಸರಳ ಆಧ್ಯಾತ್ಮದುಂಡವು. ವೈದಿಕ ಪದ್ಧತಿ ಬೊಕ ತುಳು ಅಧ್ಯಾತ್ಮ ಪದ್ಧತಿ ಅವು ಬೇತೆ ಬೇತೆನೆ ಉಂಡು. ಅವು ಸಂಪೂರ್ಣ ವಿರೋಧವಾದೇ ಉಂಡು ನಮ್ಮ ಪನೋಲಿ. ದಾಯಪಂಡ ಸೈತಿನ ಒಂಜಿ ವ್ಯಕ್ತಿಗೆ ಪತ್ತೊಂಜೆಟ್ಟು ಅಯ ಶುದ್ಧದ ಒಣಸು ಅಯಗ್ ಮಲ್ತದು ಬಳಸದು ಐದು ಬಕ್ಕ ಬೊಜ್ಜ ಕರಿತದು ಐದು ಬಕ್ಕ 14 ಅಯನ ಉಲಾಯಿಲ್ ಎತ್ತದು ಸೈತಿನ ಹಿರಿಯರ್ನ ಒಟ್ಟುಗು ಆದಿಡಿ ಹಿರಿಯರು ಪಂಡ ಬೆರ್ಮೇರು ಪಂಡ ಸೈತಿನ ಹಿರಿಯರ ಒಟ್ಟುಗು ಅಯನ ಸೇರಿಸುನಂಚಿನ ಒಂಜಿ ಪ್ರಕ್ರಿಯೆ ನಡಪುಂಡು. ಅಡೆಗ್ ಅಯನ ಸೈತಿನ ಬಕ್ಕದ ಸದ್ಗತಿದ ಕೆಲಸ ಮುಗಿಯುಂಡು, ಆ ಪ್ರಕ್ರಿಯೆ ಮುಗಿಯುಂಡು. ಅಂಚಾದು ಈ ತುಳು ಪದ್ಧತಿಡ್ ಸೈತಿ ಬೊಕ್ಕ ಮೋಕ್ಷ ಪನ್ಪುನೊಂಜಿ ಪರಿಕಲ್ಪನೆ ಇಜ್ಜಿ. ಸೈತಿ ಬೊಕ್ಕ ತಿಲಹೋಮ ದೀಪುನ ಐದು ಬೊಕ್ಕ ವೈಕುಂಠ ಸಮಾರಾಧನೆ ಮಾಲ್ಪುನಂಚಿನ ಮೋಕ್ಷಗೂ ಆಯನ ಆತ್ಮನು ಕಡ್ಪುಡ್ನ ಪದ್ಧತಿ ತುಳುಟಿಜ್ಜಿ. ಆಂಡ ಎಂಕುಲಿತ್ತೆ ರಡ್ಡು ಪದ್ಧತಿನೆಲ್ಲ ಅನುಸರಿಸೊಂದುಲ್ಲ. ಅಂಚಿಡ್ದು ಉಲಾಯಿಲೆಪ್ಪುವ ಇಂಚಿಡ್ದು ವೈಕುಂಠ ಸಮಾರಾಧನೆಲ್ಲ ಮಲ್ತೊಂದುಲ್ಲ. ಅಂಚಾದು ನೆಟ್ ಎಂಕ್ಲೆಗ್ ಸಂದಿಗ್ಧತೆ ತುಂಬಾ ತೋಜಿದು ಬರ್ಪುಂಡು. ಅಂಚ ಸೈತಿನ ವ್ಯಕ್ತಿ ಕುಲೆ ಆಪುಂಡು ಪನ್ಪಿನ ಒಂಜಿ ಪರಿಕಲ್ಪನೆ ನಮ್ಮ ತುಳುನಾಡುಂಡು. ಈ ಕುಲೆ ಸೈತದ ಆತ್ಮಗೂ ಸದ್ಗತಿ ತಿಕ್ಕಾಂದಿನತ್ತು. ಈ ಕುಲೆ ಪನ್ಪಿನ ಸಾಮಾನ್ಯ ಪುದಾರಡ್ ಸೈತನ ಹಿರಿಯರು ಪೂರ ಸೇರ್ದು ಕುಲೆ ಕುಲು ಪನ್ಪುನ ಒಂಜಿ ಸಾಮಾನ್ಯ ಅರ್ಥ ವ್ಯಾಪ್ತಿಡ್ ಬರ್ಪುಂಡವು. ಅಂಚಾದು ಈ ಸೈತಿನ ಕಲೆಗ್ ಬಳಸುನು ಪಂಡ ಸೈತಿನ ಕುಲೆ ಕುಲೆಗ್ ಬಳಸುನು ಪನ್ಪುನ ಒಂಜಿ ಪರಿಕಲ್ಪನೆ ಉಂಡು. ಕುಲೆ ಐತ ಒಂಜಿ ಪರಿಕಲ್ಪನೆ ಅವು ವೈಜ್ಞಾನಿಕನ ಅತ್ ಮೂಢನಂಬಿಕನ ಪಂದ ಪಣರೆ ಆಪುಜಿ. ಅಂಡ ಕುಲೆದ ಬಗ್ಗೆ ಒಂಜಿ ನಂಬೋಲಿಕೆ ತುಳುನಾಡಿಡಿತ್ತಿನ ಅವು ಸತ್ಯ. ಕುಲೆಕುಲು ಬರ್ಪ ಪನ್ಪುನವುಲ ಸತ್ಯ. ಕುಲೆಕುಲು ಎಂಕ್ಲೆ ಗೋಚಾರಗೂ ಬರ್ಪ ಪನ್ಪುನಲ ಸತ್ಯ. ಕುಲೆಕುಲ್ನ ನಂಬಿಕೆಲು ಬೇತೆ ಬೇತೆ ಉಂಡು. ಕುಲೆ ಗೋಚಾರಗೂ ಬನ್ನಾಗ ಆಯ್ತ ಕಾರು ಪೆದಂಬಾದು ಪುಂಡಿಗೆ ಅಂಚೆ ನಮ್ಮ ಕುಲೆನು ಗುರ್ತಬತ್ತು ಅಲ್ಲಿ. ಕುಲೆ ಏರೆಗಂಡಲ ತೂವರೆ ತಿಕ್ಕಂಡ ಕುಲೆತ ಮಿತ್ತದ ದೃಷ್ಟಿಗೆ ಪರೆಬಲ್ಲಿಗೆ ಕುಲೆತ ಮಿತ್ತು ದೃಷ್ಟಿಗೆ ಎತ್ತಂಡ ಅವು ಮಾಯವಾದ ಪೋಪುಂಡಿಗೆ. ನಿಜವಾದ ರಾತ್ರಿಡೆ ಎಂಕ್ಲೆ ಕುಲೆ ತೂವರ ತಿಕ್ಕಂಡ ಇಜ್ಜಾವು ಕುಲೆನ ಪನ್ಪಿನ ಒಂಜಿ ಸಾಬೀತು ಪಡಿಸೋಡಾಂಡ ಮನದಾನಿ ಅವೇ ಜಾಗ ಪೋದು ತೂವಡು ಅಲ್ಪ ಒಂಜಿ ಪಾಮಾಜಿತ್ತಂಡ ಕುಲೆ ಬತ್ತನಂದ ಲೆಕ್ಕ. ಅಂಚಿನ ಕೆಲವು ನಂಬಲಿಕೆ ತುಳುನಾಡುಂಡು. ಅಂಚನೆ ಕುಲೆಕುಲು ಎಂಗ್ಲೆ ಕನೋಟು ಬರ್ಪ ಪನ್ಪಿನ ನಂಬಲಿಕೆಲ್ಲ ಉಂಡು. ಕನೋಟು ಬತ್ತದು ತರೆತ ಮಿತ್ತು ಕುಲುದುಪ್ಪುವ ನಮ್ಮ ಸೈತಿನ ಹಿರಿಯ ಕುಲು ಅವು ಅಕ್ಲಿ ಬಳಸಡು ಅಥವಾ ಅಕ್ಲಿ ಏನಾಂಡು ಕೊರಡು ಪನ್ಪಿನ ಒಂಜಿ ಅಕಲ್ನ ಬೇಡಿಕೆನು ತೋಜಾ ಉಂಡು. ಅಂಚನೆ ಕನೋಟು ಪುಲ್ಯರೆ ಕಾಂಡ್ಯಾನಾಗ ಸೈತಿನ ಹಿರಿಯರು ಬತ್ತದು ಪನ್ಪು ನಾವು ಹಿರಿಯರು ಬತ್ತದು ಬುಲ್ಪು ನಾವು ಅತ ಇತ್ತಿನಕ್ಲಿ ನಿಖಲಿಗೆ ಒಣಸುಕೊಂಡು ಹೆಂಗ್ ತಿಜ್ಜಿ ಪನ್ಪು ನಾವು ಇಂಚಿನ ಪೂರ ಕೂಲೆ ಕುಲು ಅಥವಾ ಸೈತಿನ ಹಿರಿಯರಿಗೆ ಎಂಕುಲು ಬಳಸುಡು ಪನ್ಪಿನ ಒಂಜಿ ಒತ್ತಾಸೆ ತೋಜಾ ಉಂಡು. ಅಂಚನೆ ಕುಲೆಕುಲು ಕಲೆಂಬಿಡು ದೀತನ ಮಡಿ ಕುಂಟುಗ ಕಲೆ ಮಲ್ತುದು ಪೋಪಗೆ ಕಲೆ ಮಲ್ಪುವಾಗೆ ಅಂಚನೆ
ತೇವಾಂಶದ ಕಾರಣಡು ಪಿಜಿನ ಬತ್ತನಲ್ಲ ಎಂಕಲು ಕುಲೆ ಬತ್ತನೇ ಪನ್ಪ ಅನ್ನ ಸುಮಾರಾತ್ ನಂಬಲಿಕಲು ತುಳುನಾಡುಡುಂಡು. ನಮ್ಮ ಸೈತೆನ ಹಿರಿಯರಿಗೆ ಆಟಿಡ್ ಬಳಸೋಡು ಪನ್ಪಿನ ಒಂಜಿ ಪದ್ಧತಿ ನಮ್ಮ ಅನುಸರಿಸೋ ಒಂದು ಬೈದ ಪಿರಾಕಡೆ ಅನುಸರಿಸೋ ಒಂದು ಬೈದ. ಆಟಿ ಪನ್ಪು ನಾವು ಒಂಜಿ ಬಂಗದ ತಿಂಗಳು ಆಟಿಡ್ ಆಟಿ ಮಿತ್ತು ಪಾಡ್ ನಾವು ನೀರು ಪಾಡಿನ ಕುಕ್ಕ ಅಥವಾ ಸಾಂತಾಣಿಯ ಅಥವಾ ಅಪ್ಪಳನ ಕಿರೆಂಗದ ಅಥವಾ ಪೆಲಕಾಯ್ದ ಅಪ್ಪಳನ ಇಂಚಿನ ಬೇತೆ ಬೇತೆ ವಸ್ತುಲೇನು ಎಂಕುಲು ಬಳಸದು ಕುತ್ತೊಟ್ಟೋಡು ಅರಿ ಕಾಲಿದ್ ಆದಿತ್ತಂಡಲ್ಲ ಪೊಲಿಕಾಂಡ ಅರಿಗೆ ತೊಂದು ಎಂಕುಲು ಈ ಆಟಿನ ಮಿತ್ತು ಪಾಡೊಂದಿತ್ತೇರು. ಅಜಾದು ಆಟಿ ತುಳುವೆರಿಗೆ ಬಂಗದ ತಿಂಗಳು ಆಂಡ್ ಬಂಗದ ತಿಂಗಳು ಆಂಡಲ ಆಟಿಡ್ ಕುಲೆಗ್ ಪಂಡ ಸೈತಿನ ಹಿರಿಯರಿಗೆ ಬಳಸೋಡು ಪನ್ಪಿನ ಒಂಜಿ ಪದ್ಧತಿ ದುಂಬು ಕಡ್ಡಾಯವಾದ ಅನುಸರಿಸೊಂದು ಬರೊಂದಿತ್ತೇರು. ಕುಲೆಕುಲು ಆಟಿಡ್ ಇಲ್ಲಗ ಬರ್ಪಗೆ ಪಂಡ ಪತ್ತನಾಜದಾನೆ ದೈವಾರಾಧನೆ ಸಂಪೂರ್ಣ ಉಂತುಂಡಲ ಕುಲೆಕುಲು ಅಕಲಿಗೆ ಅಗಿಲು ಪಾಡ್ನಕ್ಲೆ ಬಳಸಿನ ಪದ್ಧತಿ ಅವು ಉಂತುಜಿ ಕುಲೆಕುಲು ಆಟಿಡ್ ಇಲ್ಲಗ ಬರ್ಪಗೆ ಕತ್ತಲ ಕಾರ್ಗತ್ತಲೆಡ್ ಅಕುಲು ಕಣ್ಣದ ಬೊಲ್ಪುಡು ಕಾರದ ಅಡಿತು ಒಂದು ಬರ್ಪಗೆ ಒಂಜಿ ಪಾತರ ಭಾರಿ ಒಂಜಿ ವರ್ಣನಾತ್ಮಕವಾದುಂಡು. ಕುಲೆಕುಲ ಕಣ್ಣದ ಬೊಲ್ಪುಡು ಅಕಲ ಕಾರದ ಅಡಿತು ಒಜುಂಡುಗೆ ಪಂಡ ಆತ ಒಂಜಿ ಕತ್ತಲೆಡ್ ನಡೀರ್ಲ್ ಕುಲೆಕುಲು ಇಲ್ಲಗ ಬರ್ಪ ತರವಾಡಿ ಇಲ್ಲಗ ಬರ್ಪ ಅದು ಕುಟುಂಬದ ಇಲ್ಲಗ ಬರ್ಪ ಪನ್ಪಿನಾಯ್ನೆಂದು ತೋಜಾವುಂಡು. ಅಂಚಾದು ಈ ಇಂಚ ಬತ್ತಿನ ಕುಲೆಕಲಗ್ ಬಳಸನ ಒಂಜಿ ಪದ್ಧತಿ ಅನುಸರಿಸೋ ಒಂದು ಬರೋಡು ಇಂದು ಬಾರಿ ಒಂದು ಖರ್ಚಿದ ಪದ್ಧತಿ ಅತ್ತು. ಇಂದು ಎಲ್ಲೆ ಮಟ್ಟಲ್ಲ ಮಲ್ಪೊಲಿ ಮಲ್ಲ ಮಟ್ಟಡಲ್ಲ ಮಾಲ್ಪೊಲಿ ಸೈತನಕ್ಲೆಗೆ ಬಳಸರೆ ಆಟಿಡ್ ಎಂಕ್ಲೆಗೆ ಬೋಡಿತ್ತಿನ ಕೆಲವೇ ವಸ್ತುಲು ಅವು ಎಂಚಿನ ಪಂಡ ಒಂಜಿ ತೌತೆ ಬೋಡಪುಂಡು ಕೈಪೋಗು ಬೊಕ್ಕ ಕೈಪೋಗು ಮೀನು ಬೋಡಪುಂಡು ಅಂಚನೆ ಕೋರಿ ಬೊಕ್ಕ ಅರಿತ ಪಾಯಸ ನುಪ್ಪು ಈತೇ ಬೋಡಿತ್ತಿನ ಕೆಲವಾತು ವಸ್ತುಲು. ನುಪ್ಪು ಪಂಡ ಉರ್ಪೆಲ ಅರಿತ ನುಪ್ಪು ತೌತೆದ ಕೈಪು ಕೋರಿದ ಆಜಾದಿ ನಾವು ಬೊಕ್ಕ ಮೀನ್ದ ಕೈಪು ಬೊಕ್ಕ ಅರಿತ ಪಾಯಸ ಈತ ಬಗೆ ಮಾತ್ರ ಆಟಿ ಬಳಸುನ ಒಂಜಿ ಪದ್ಧತಿ ಬೋಡಿತ್ತಿನ ವಸ್ತುಲು. ಯಾನು ಇತ್ತೆ ಪಾತಿರ ನಾವು ಎನ್ನ ತರವಾಡು ಬಣ್ಣ ಮಂಜೇಶ್ವರದ ಎನ್ನ ತರವಾಡಿ ಇಲ್ಲಾಡು ಏನ ಆ ರೀತಿ ಬಳಸೊಂದಿತ್ತಾರ ಆ ಪದ್ಧತಿನ ಯಾನು ಪಂತೆ ನೆಕ್ಕಲ ಸಾಮಾನ್ಯ ತುಳುನಾಡು ಬಳಸುನ ಪದ್ಧತಿಗೆ ತುಂಬ ವ್ಯತ್ಯಾಸ ಉಪ್ಪು ಅದ ಕೆಲವತ್ತು ವ್ಯತ್ಯಾಸ ಎಲ್ಲ ಉಪ್ಪು ಕೆಲವು ಅವೇ ಆದುಪ್ಪು ಅಂಡ ಯಾನು ತೆರೆದಿಲ್ಲ ಲೆಕ್ಕ ಭಾರಿ ಮಲ್ಲ ವ್ಯತ್ಯಾಸದಲ್ಲ ಎಪ್ಪುಜಿ ಸಣ್ಣ ಪುಟ್ಟ ವ್ಯತ್ಯಾಸಲು ಉಪ್ಪನ ಸಾಧ್ಯತೆ ಉಂಡು. ಸೊ ಮೂಲು ಎಂಚಿನ ಪಂಡ ಆಟಿ ಬಳಸುನೈಕ್ ನಮ್ಮ 14 ಇರೇಟ್ ಆಟಿ ಬಳಸುವ ಈ 14 ಇರೆ ಪನ್ಪು ನಾವು ಕೊಡಿಯೇರೆ ಆವೋಡು ಬಂಗಬಾರದ ಕೊಡಿಯಿರೆ ಆವೋಡು ಇಜ್ಜನ ಬೇತೆ ಬಾರಿದ ಕೊಡಿಯಿರೆಲ್ಲ ಆಪುಂಡು 14 ಕೊಡಿಯಿರೆ ಬೋರ್ಡ್ ಹಾಕೊಂಡು ಈ 14 ಕೊಡಿಯಿರೆನ ಎಂಕು ಸಂಗ್ರಹ ಮಾಲ್ತದ ಇವಡು ಬೊಕ್ಕ ತರವಾಡು ಇಲ್ಲಾಡದ ಕುಟುಂಬ ಇಲ್ಲಾಡು ಎಂಕುಲು ಆಟಿ ಬಳಸುನ ಕ್ರಮ ಮಲ್ಪುನವರ ಸ್ವಲ್ಪ ಸುಮಾರಾತು ಜನಲು ಸೇರುವ ಅಂಚಾದು ನನಲಾತ್ ಇರೆ ಬೋಡು ಅವು ಕೊಡಿಯಿರೆಲ್ಲ ಅವು ಕಡೆಯಿರ ಅವು ಐನೆಂಕ್ಲು ಸಂಗ್ರಹ ಮಾಲ್ತದ ಇವಡು ಅಂಡ ಬಳಸರೆ ಬೋಡಿತ್ತಿ ನಾವು 14 ಕೊಡಿಯಿರೆ ಮಾತ್ರ. ನಮ್ಮ ಮೀನನ್ನು ಸಂಗ್ರಹ ಮಾಲ್ಪಡು ಮೀನು ಕಾಣೋಡು ಮೀನು ಕೋರಿ ಆವಡು ఒక ಬಳಸುವ ಓಯ್ ಪದಾರ್ಥ ಆವಡು ಇಂದು 14 ಇರೆಕ್ ನಮ್ಮ ಬಳಸುನ ರೀತಿ ಡುಪ್ಪಡು ಜಾಸ್ತಿ ಇತ್ತನಲ್ಲ ದಾಲ ತೊಂದರೆ ಆಪುಜಿ ಬಟ್ ಕುಟುಂಬದಿಲ್ಲ ಸುಮಾರಾತು ಜನ ಸೇರುನವರ ಒಂದು ಜಾಸ್ತಿ ಎಂಕುಲು ಮಲ್ಪುವ ಅಂಡ ಎಂಕುಲು ಕನಿಷ್ಠ ಪಕ್ಷ 14 ಇರೆಕ್ ಬಳಸುನ ತಾಂಡ ಬೋರ್ಡ್ ಹಾಕೊಂಡು ಈ 14 ಇರೆ ಎಂಕುಲು ಸಂಗ್ರಹ ಮಲ್ತಿಬೋಕ ಒಂತೆ ಅಟಿಲಿಗೆ ಎಡ್ಡೆ ಕಣಕ್ ಪೂರ ಬೋರ್ಡ್ ಹಾಕೊಂಡು ಕಣಕ್ ನೆಂಕಲು ಸಂಗ್ರಹ ಮಲ್ತು ದಿಯೋಡು ಕಣಕದ ಅಟ್ಟನೆ ಮಲ್ಪಡ ಹಾಕೊಂಡು ಅವು ಆಯ್ಬೊಕ್ಕ ನನ್ನ ಬಳಸಿನ ಸಾಮಗ್ರಿ ತೌತೆ ಒಂಜಿ 2-3 ಸಾಧಾರಣ ಮಲ್ಲ ತೌತೆ ಬೋರ್ಡ್ ಹಾಕೊಂಡು ಬೊಕ್ಕ ಕೋರಿ ಇಂಚಲ ಇಲ್ಲಾಡುಕೊಂಡು ಒಂಜಿ ಅಥವಾ 2 ಕಿಲೆಪುನ ಪೂಂಜೆ ಬೋರ್ಡ್ ಹಾಕೊಂಡು ನೆಕ್ ಬೋರ್ಡ್ ಹಾಕೊಂಡು ಬೊಕ್ಕ ಅರಿತ ಪಾಯಸ ಮಲ್ಪು ನಾವು ಈತೆ ಬೋರ್ಡ್ ಹಾಪುನು ಮೂಲು ಎಂಕುಲು ಗಮನಿಸದಾಯಿನ ಒಂಜಿ ಪ್ರಾಮುಖ್ಯಾಂಶ ಎಂಚಿನ ಪಂಡ ಇಂದು ಪೂರ ಶುದ್ಧಾಚಾರಡು ಮಲ್ಪಡ ಹಾಕೊಂಡು ಎಂಕುಲು ಶುದ್ಧಾಚಾರನು ಅನುಸರಿಸಿಜಾಂಡ ಎಂಕುಲು ಮಲ್ಪುನ ಪೂರ ನೀರ್ದ ಮಿತು ಹೋಮ ಮಲ್ತಿಯ ಲೆಕ್ಕ ಹಾಕೊಂಡು
ಸೈತಿನ ಹಿರಿಯರಿಗೆ ಪಂಡ ಕುಲೆಕಲ್ ಬಳಸದಾಂಡ ಎಂಕುಲು ಒಂಜಿ ಮಟ್ಟದಾಂಡಲ ಶುದ್ಧಾಚಾರ ಅನುಸರಿಸಡಾಪುಂಡು. ಅಂಚಾದು ಒಂಜಿ ಎಂಕುಲು ಈ ಬಳಸುನ ಒಂಜಿ ದಿನನು ನಿರ್ಧರಿಸೋಡು. ನೆಟ್ ಎಂಚಿನ ಪಂಡ ಒಂಜಿ ವೇಳೆ ಆಟಿಡ್ ಓ ಕುಟುಂಬದ ವ್ಯಕ್ತಿ ಓ ಸೈತಿತ್ತಂಡ ಇಂದು ಆಟಿ ಬಳಸರ ಆಪುಜಿ ಕಡ್ಡಾಯವಾದ ಆಪುಜಿ ದಾಪಂಡ ಈಗ 14 ದಿನ ಐಬಕಾಯಿನ ಉಲಾಯಿ ಲೆಪ್ಪನೊಂಜಿ ಕ್ರಮ ಉಂಡು. ನಾಲ್ಪೋಡು ಬಳಸನ ಕ್ರಮ ಉಂಡು. ಅಂಚಾದ ಅವು ಆಪುನೇ ಇಜ್ಜಿ ಏರಾಂಡ ಕುಟುಂಬದ ವ್ಯಕ್ತಿ ಸೈದಿತ್ತಂಡ ಬಳಸರ ಆಪುಜಿ ಅಂಚ ಪಿಲೆ ಉಂಡು. ಅಂಚನ ಅಮೆ ಬಾಲಿ ಪುಟ್ಟುದಿತ್ತನ 14 ಅಮೆ ಕರಿಯೋಡೊಂದು ಉಂಡು. ಅವು ಕರಿಬೇಕ ಬಳಸೋಲಿ ಬೊಕ ಒವ್ವೇ ಒಂಜಿ ಸೂತಕ ಇತ್ತಂಡಲ್ಲ ಐನು ಪೂರ ತಪ್ಪಾದು ಒಂಜಿ ಆಟಿಡು ಒಂಜಿ ದಿನನು ನಿರ್ಧಾರ ಮಲ್ಪೊಡು. ಆ ದಿನ ತಾನೇ ಕುಟುಂಬ ತಕ್ಕಲು ಪೂರ ಸೇರ್ದು ಆಟಿ ಬಳಸುನ ಒಂಜಿ ಕ್ರಮ ಉಂಡು. ನೆಕ್ಯಾನ್ ದೊಂಬೆ ಪಂಡಿಲೆಕ್ಕ ಶುದ್ಧಾಚಾರದ ಕ್ರಮ ಬೋಡಾಪುಂಡು. ನೆಕ್ ನನಂಜಿ ಪ್ರಮುಖವಾದ ಬೋಡಾಪು ನಾವು ನೆಕ್ ಕಲಿ ಬೊಕ ಗಂಗಸರ ಹೆಂಗ್ ಸಂಗ್ರಹ ಮಲ್ತದ ಇವಡು. ಕಲಿ ಬೊಕ ಗಂಗಸರ ಒಂಜಿ ವೇಳೆ ಕಲಿ ತಿಕ್ಕು ಜಾಂಡ ಬೊಂಡ ಬೋಡಾಪುಂಡು. ಬೊಂಡನ್ಲ ಸಂಗ್ರಹ ಮಲ್ತದು ದೀವಡು. ಇಂದ ಆಯ್ಬೊಕ ಶುದ್ಧಾಚಾರದ ಪ್ರಕ್ರಿಯೆ ಆ ನಿರ್ಧಾರ ಮಲ್ತಿನ ದಿನ ತಾನೇ ಶುದ್ಧಾಚಾರದ ಪ್ರಕ್ರಿಯೆ ಆರಂಭ ಆಪುಂಡು. ನೆಂಚಿನ ಪಂಡ ಅಟ್ಟಿಲ್ದ ಅದೆಟ್ ಎಂಗ್ ದುಂಬು ಮಲ್ತಿನ ಓವೇ ಅಟ್ಟಿಲ್ದ ಸಾಮಗ್ರಿ ಇತ್ತಂಡಲ್ಲ ನುಪ್ಪ ಕೈಪ ಎಂಚಿನ ವಸ್ತುಲು ಇತ್ತಂಡಲ್ಲ ಐನು ಪೂರ ಎಂಗ್ಲು ಪಿದಾಯಿಗ್ ಕಳೆಯೋಡು ದಕ್ಕದು ಬಿಡೋಡು. ದಯಪಂಡ ಅಟ್ಟಿಲ್ದ ಅದೇನು ನಮ್ಮ ದೆಕ್ಕದು ಶುದ್ಧ ಮಲ್ಪೋಡು. ಬೊಕ್ಕ ತರವಾಡಿ ಇಲ್ಲದ ಎಂಕುಲು ಬಳಸುನ ಅದೇ ಬೊಕ್ಕ ಬೇತೆ ಅದೆಲೇನು ಪೂರ ಚಾವಡಿಯನ್ನು ಪೂರ ಅರ್ತದು ಒರಸದು ಶುದ್ಧ ಮಲ್ಪೋಡು. ಅಟಿಲ್ದ ಅದೇ ಪ್ರಾಮುಖ್ಯವಾದ ಶುದ್ಧ ಮಲ್ಪೋಡು. ಅಲ್ಪ ಬೇತೆ ಓವೇ ವಸ್ತುಲು ಈ ಪರೆ ಬಲ್ಲಿ ಬೊಕ್ಕ ನಮ್ಮ ಅಟ್ಟಿ ಬಳಸುನ ಕ್ರಮ ಆರಂಭ ಆಯ್ಬೊಕ ಅಲ್ಪ ಬೇತೆ ಓವೇ ತಿಂಡಿಲೇನು ಅಥವಾ ಚಾ ಕಾಫಿ ಇಂಚಿನೈನು ಮಲ್ಪುನೈನು ಕೈದು ಮಲ್ಪುಡು ಅವೇ ಮಲ್ಪರಿಜ್ಜಿ ಅಲ್ಪ ಎಂಕ್ಲು ಶುದ್ಧೋಡು ನುಪ್ಪುಗು ನೀರು ದೀಬೊಕ ಮಲ್ಪೊಡಾಯಿನ ಕ್ರಮ ಇಂಚಿನ ಪಂಡ ಆಟಿ ಬಳಸುನ ಆ ವಸ್ತುಲೇನು ಮಾತ್ರ ಸಿದ್ಧತೆ ಮಲ್ಪುನು ಹೊರತು ಬೇತೆ ಓವೇನ್ಲ ಮಲ್ಪರೆ ಇಜ್ಜಿ ಇಂಚ ಇಲ್ಲನು ಒರಸದು ಶುದ್ಧ ಮಲ್ತದು ಆಯ್ಬೊಕ ಇಲ್ಲದ ಹಿರಿಯಾತೆ ಪೊಂಜವನಕಲು ತರೆಕ ಮೇಕ್ ಮೀದು ಶುದ್ಧಾವಡು. ತರೆಕ ಮೇಕ್ ಮೀದು ಪರಕುಂಟುನು ಪೂರ ಗೆತ್ತದು ಮಡಿ ಕುಂಟುನು ತುತ್ತುದು ಅಕುಲು ಅಟ್ಟಿಲಿಗೆ ಶುದ್ಧಾದ ಬರ್ಪೇರು. ಮೂಲು ಅಟ್ಟಿಲಿಗೆ ಶುದ್ಧಾದ ಬರ್ಪುನು ಪಂಡ ಅಕುಲು ಅಟ್ಟಿಲು ಮಲ್ಪುನು ಬೇತಕುಲು ಅಕ್ಲೆ ಸಹಾಯ ಮಲ್ಪೊಲಿ ಪಿದಾಯದ್ದು ಅಂಡ್ ಅಟ್ಟಿಲು ಮಲ್ಪುನಕುಲು ಶುದ್ಧತೆಡು ಅಟ್ಟಿಲು ಮಲ್ಪೊಡಾಪುಂಡು. ಇಂಚ ಅಕುಲು ತರೆಕ್ ಮೇಕ್ ಮೀದು ಮಡಿ ಕುಂಟು ತುತ್ತೊಂದು ಬತ್ತದು ಕಡೆಕ್ ಅಕುಲು ನುಪ್ಪುಗು ನೀರು ದೀಪೇರು. ಸೊ ನುಪ್ಪುಗು ನೀರು ದೀದು ನುಪ್ಪು ಮಲ್ಪೇರು. ನುಪ್ಪು ಮಲ್ತಿ ಬೊಕ್ಕ ಅಕುಲು ತೌತೆದ ಕೈಪುನು ಮಲ್ಪೇರು. ತೌತೆದ ಕೈಪು ಮಲ್ತಿ ಬೊಕ್ಕ ಕೋರಿನ ಇಲ್ಲದ ಕೋರಿನ ಪತ್ತದು ಐನು ಕೇಕಿಲು ಪುಜಂಕದು ಐನು ಕೋರಿನ ಮಲ್ತದು ಮೂರುದು ಮಲ್ತದು ಐನು ಏರು ಅಟಿಲ್ ಮಲ್ಪೇರ ಅಕ್ಲೆ ಕೊರಡಾಪುಂಡು. ಮೂಲು ಒಂಜಿ ಎಂಕುಲು ಗಮನಿಸದಾಯಿನ ಅಂಶ ಕೋರಿನ ಮಲ್ಪನಾಗ ಆಯ್ತಾ ಕಲ್ಮಶ ಪೂರ ಒರಿಯುಂಡು ಐನು ಪೂರ ಒಂಜಿ ಬಾಲ್ದಿಟ್ಟು ಪಾಡ ದಿಯೋಡು ದಾಯಪಂಡ ನಾಯಿಗೆ ಪುಚ್ಚಗೆ ಏನು ಕೊರ್ರೆ ಬಲ್ಲಿ ಏಪ ಕೊರೋಲಿ ಪಂಡ ಎಂಕ್ಲು ಬಳಸದ ಆಯ್ಬೊಕ್ಕ ರಾತ್ರಿ ಎಂಕ್ಲು ಬಳಸದ ಆಯ್ಬೊಕ್ಕ ಕೊರೋಲಿ ಅಂಚದ ಐನ ಅಂಚೆನೆ ಮುಚ್ಚಿದು ಕಿದೆಟ ಓಲಾಂಡ ದಿಯೋಡಾಪುಂಡು. ಕೋರಿನ ಮಲ್ತದು ಕೊರಿಬೇಕ ಅಂಚನೆ ಮೀನು ಏರಾಂಡ ಮಲ್ತದು ಮೂರ್ದು ಕೊರ್ಪೇರು. ಇನ್ನು ಅಟಿಲ್ ಮಲ್ಪನ ಪೊಂಜೋನಕ್ಲೆ ಇಂದು ಪೂರ ಒದಗಿಸಿಂದ ಅಕುಲು ಅಟಿಲ್ ಮಲ್ತೊಂದು ಪೋಪೇರು. ಇಂಚ ಅಕುಲು ಶುದ್ಧಾಚಾರೋಡು ಅಟ್ಟಿಲ್ ಮಲ್ಪೇರು ಅರಿತ ಪಾಯಸ ಮಲ್ಪೇರು ಪೂರ ಮಲ್ಪೇರು. ನಾನೊಂಜಿ ವಿಷಯ ಮುಲ್ಪ ಎಂಚಿನ ಪಂಡ ಪ್ರತಿಯೊಂಜಿ ವಸ್ತುನುಲ ಮಲ್ಪುನಾಗ ಆಯ್ತು ಉಪ್ಪು ತೂಪನ ಕ್ರಮನೇ ಇಜ್ಜಿ. ಉಪ್ಪು ತೂವರ ಬಲ್ಲಿ ಅಂದಾಜಿಗೆ ಉಪ್ಪು ಪಾಡ್ದು ಐನು ಮಲ್ಪಡು ಅವು ಕೊರದ ಆಜದಿನ ಆವಾಡು ಮೀನ್ದ ಕೈಪ ಆವಾಡು ತೌತೆದ ಕೈಪ ಆವಾಡು ತಂಡ ಪಾಯಸ ಏತು ಬೆಲ್ಲ ಪನ್ಪಿನ ಅವು ನಮ್ಮ ತುವರೇಜ್ ಅಂದಾಜಿಗೆ ಪಾಡೋದು ಪಾಯಸನ್ನು ಮಲ್ಪಡು. ಇಂಚ ಪೂರ ಅಟ್ಟಿಲ್ದ ಅದೆಟ್ ತಯಾರಾಯಿಬೋಕ ಐನು ಏರು ಬಳಸುವರ ಪಂಡ ಹಿರಿಯರು ಆ ಕುಟುಂಬಡಿತ್ತೇನೆ ಹಿರಿಯರು ಬಳಸುನೈನು ಬೊಕ ಸಹಾಯಕವಾದ ಹಿರಿಯರ್ಲ ಆಯ್ತು ಒಟ್ಟು ಸೇರೋಲಿ ಒರಿಯಾಗಿ ಬಳಸುನ ಕಷ್ಟ ಹಾಕೊಂಡು ಅಂಚಾದ ಹಿರಿಯರ್ಲ ಸೇರೋಲಿ ಅಕ್ಕುಲು ಏರು ಬಳಸುವರ ಆ ಪ್ರಕ್ರಿಯೆ ಏರು
ಒಳಗೊಳ್ಳುವೆರ ಅಗಲು ಪೂರ ತರೆಕ್ ಮೇಕ್ ಮೀದು ಮಡಿ ಕುಂತು ತುಟ್ಟುದು ತರೆಕೊಂಜಿ ಬೊಲ್ದು ಬೈರ ತುತ್ತುದು ಅಗಲು ತಯಾರು ಆವಡ ಆಪುಂಡು. ಇಂಚ ಈ ಪ್ರಾಥಮಿಕ ಒಂಜಿ ಸಿದ್ಧತೆ ಮಲ್ತಿಮೊಕ್ಕ ಪೂರ ತಯಾರಾಯಿ ಬೊಕ್ಕ ಅಲ್ಪ ಒಂಜಿ ಸಿದ್ಧತೆ ನನೊಂಜಿ ಸಿದ್ಧತೆ ಮಲ್ಪಡಾಪುಂಡು. ಅವು ಪಂಡ ಬಳಸುನ ಅದೇ ಒಂಜಿ ಅದೇಟ್ ಪಂಡ ಐಕ್ ಬಾಗಿಲು ಬೊಕ ಕಂಡಿ ಪಾಡುನಂಚಿನ ಒಂಜಿ ಅದೇಟ್ ಡೆಡ್ಡೆ ಆ ಅದೇಟ್ ಒಂಜಿ ಪಜೆ ಪಾಡೋಡು ಒಲಿತ ಪಜೆ ಒಂಜಿ ಪಾಡೋಡು ಇತ್ತೆ ಇಜ್ಜಿ ಪಂಡ ಬೇತೆ ಪಜೆಲ ಆಪುಂಡು ಒಲಿತ ಪಜೆ ಪಾಡೋಡು ಐಕೊಂಜಿ ಬೊಲ್ದು ಕುಂಟ ಅಥವಾ ವೇಸ್ಟಿನ್ ಮುಂಡ ಅಥವಾ ವೇಸ್ಟಿನ್ ಪಾಡೋಡು ಅದು ಇನ್ನ ಮಡಿ ಕುಂಟು ವೇಸ್ಟಿ ಐನ್ ಪಾಡೋಡು. ಅವು ಪಾಡಿ ಬೊಕ್ಕ ಐತ ರೆಡ್ ಬಾಗೋಡು ಎಡ ಬೊಕ ಬಲ ಮರ್ಗೇಲಿಡು ಮನೆನ ದಿಯೋಡು ಅಂದ್ರೆ ನಾಲೈನ್ ಮನೆ ಇತ್ತನ ಐನ ದಿಯೋಡು ಐತ ಮಿತ್ತ ಕೆಲವಾತು ವಸ್ತುలను ದೇವಡಾಪುಂಡು. ಇತ್ತೆ ಈ ಮನೆಟ್ ಪ್ರಾಮುಖ್ಯವಾದ ದೇವಡಾಪಿನ ಈ ಬಾರದ ತುಂಡು ಇರೇಟ್ ಭಸ್ಮ ಬೊಕ ನನೊಂಜಿ ಬಾರದ ತುಂಡು ಇರೇಟ್ ಗಂಧ ತರತಿನ ಗಂಧದ ಕೊರಡು ತರತ್ ಒಂದು ಗಂಧ ದೀವಡು. ಸೊ ಭಸ್ಮ ಬೊಕ ಗಂಧ ದೀವಡಾಪುಂಡು. ಅಂಚನೆ ಬಚ್ಚಿರೆದ ಪೂಲು ದೀವಡಾಪುಂಡು. ಕೆಲವರು ಸುಣ್ಣಲ ದೀಪೇರು ಬಚ್ಚಿರೆ ಪೂಲು ಬಚ್ಚಿರೆ ಇಂದು ದೀವಡಾಪುಂಡು. ಬೊಕ್ಕ ಪ್ರಾಮುಖ್ಯವಾದ ಒಂಜಿ ಚೆಂಬು ನೀರು ಒಂಜಿ ಮಲ್ಲ ಚೆಂಬುಡು ನೀರು ದೀವಡು ಅಂಚನೆ ಇಂದು ಪೂರ ಮನೆತ ಮಿತ್ತೆ ದೀವಡು. ಅಂಚನೆ ನನಂಚಿ ಬಾಗೋಡು ಕಲಿ ಗಂಗಸರ ದೊಬ್ಬೊಂಡ ಕಂತಿನೈನು ಐನ್ಲ ಮನೆತ ಮಿತ್ತೆ ದೀವಡು. ಕಲಿ ಬೊಕ ಗಂಗಸರ ಐನ್ ಗ್ಲಾಸ್ ಇರತೋ ಬೇತೆ ಕೂಜಿರಿಡ್ಡು ಪಾಡ್ದು ಐಂದ ಮನೆತ ಮಿತ್ತೆ ದೀವಡು ಪಂಡ ಪರ್ಪಿನ ಲೆಕ್ಕ ಐತ ಮಿತ್ತು ದೀವಡಾಪುಂಡು. ಇಂಚ ಬೊಕ ಧೂಪ ಬೋಡಾಪುಂಡು ಧೂಪ ಪೊತ್ತಾದ ಆರತಿ ಮಲ್ಪರೆ ಧೂಪ ಬೋಡಾಪುಂಡು. ಬೊಕೊಂಜಿ 16 ನೀನೆ ಐನ ಎಣ್ಣೆಡ್ ಮುರ್ಕಾದು ಬಾರೆದ ಎಡ್ಡೆ ತುಂಡು ಐನ ಸುತ್ತುದು ದೀವಡಾಪುಂಡು 16 ನೀನೆ ಅವು ಬಳಸಿ ಆಯ್ಬೊಕ ಇರೇಟ್ ದೀವಡಾಪುಂಡು. ಇಂಚಿನ ಕೆಲವು ವಸ್ತುಲು ಬೋಡಾಪುಂಡು. ಇದೇನು ಎಂಕುಲು ಪಜೆ ಪಾಡ್ದು ಐತ ಮಿತ್ತು ಬೊಲ್ದು ಕುಂಟು ಬಾಡ್ದುಪ್ಪ ಐಟ್ ವೇತದ ಆಲ ದಿಯರೆಜ್ಜಿ ಐತೆ ಎಡಬಕ ಬಲ ಮರ್ಗೀಲಿಡು ಮನೆತ ಮಿತ್ತು ಈ ಪೂರ ವಸ್ತುಲೆನ ಎಂಕುಲು ದೀವಡಾಪುಂಡು. ಪೂರ ವಸ್ತುಲೆನ ಎಂಕುಲು ದೀವಡು ಅವಾಯ್ಬೊಕ 16 ಕೊಡಿ ಇರೇನು ಪಾಡೋಡಾಪುಂಡು. ಐತೆ ಎದುರುಗು ನೆಲೊಟೆ ಪಜೆದ ಎದುರುಡು ಈ 16 ಕೊಡಿ ಇರೇನು ಎಂಕುಲು ಪಾಡೋಡಾಪುಂಡು. 16 ಕೊಡಿ ಇರೆ ಪಾಡಿಬೊಕ ನೆಕ್ ಬಳಸಡಾಪುಂಡು. ಅಟೀಲ್ದ ಅದೇಡ್ದು ಪೊಂಜೋನಕುಲು ಅಟೀಲ್ ಮಲ್ತಿನ ಐನು ಕೊರ್ಪೇರು ಪಿರಾಯಿಗೆ ಕೊರ್ಪೇರು ಅಂಡ್ ಐನ ಅದೇಕ ಕಂತದು ಬಳಸು ನಾವು ಅವು ಹಿರಿಯರು ಬೊಕ್ಕಾಯ್ಕೆ ಸಹಾಯಕವಾದಿತ್ತಿನಕುಲು ಪೂರ ಸೇರ್ದು ಐನು ಮಲ್ಪಡಾಪುಂಡು. ಅಂಚಾದ ಕತ್ ನಡೀರ್ಲು ಬನ್ನಗ ಈ ವಸ್ತುಲೇನ ಕಂತದು ಬಳಸರೆ ಸುರು ಮಲ್ಪೇರು ಬಳಸುನಕುಲು ದುಂಬೆ ಪಂಡಿ ಲೆಕ್ಕ ಅಕ್ಲು ಶುದ್ಧಾಚಾರುಡು ಉಪ್ಪಡು ತರೆಕ ಮೇಕ್ ಮೀದು ಮಡಿ ಕುಂಟು ತುತ್ತುದು ತರೆ ಕೊಂಜಿ ಬುಲ್ದು ಬೈರಸ್ ಕಟ್ಟುದು ಮಡಿ ಅಕುಲು ಉಪ್ಪಡಾಪುಂಡು. ಇಂಚ ಆಯ್ಬೊಕ ನನ್ನ ಬಳಸರೆ ಸುರಾಪುಂಡು. ಈ ಸಂದರ್ಭಡು ಸಹಾಯಕ್ಕೆ ಬಳಸಿನ ವಸ್ತುಲೇನು ಕೊರತೆ ಮೂಲು ಎಂಕುಲು ಓವು ಹಿರಿಯರಿಗೆ ಬಳಸನು ಬೋಡಾದ ತಯಾರು ಮಲ್ತಾನ ಐನು ಮಾತ್ರ ಮೂಲು ಬಳಸನು ಪಂಡ ಎಂಕುಲು ಉಪ್ಪಡು ಬಳಸನತ್ತು ಬೇತೆಂಚಿನ ವಸ್ತಿತ್ತಿನ ಬಳಸರ ಬಲ್ಲಿ ಓಲ ಬಳಸರ ಬಲ್ಲಿ ಮೂಲು ಬಳಸನವು ನುಪ್ಪು ತೌತೆದ ಕೈಪು ಮೀನ್ದ ಕೈಪು ಬಗ ಕೋರಿ ಆಜಾದಿನವು ಹರಿತ ಪಾಯಸ ಈತೇ ಬಗೆ ಎಂಕುಲು ಬಳಸಡಾಪುಂಡು. ಬೇತೆ ಓವೇ ವಸ್ತುವನ್ನು ಪ್ರತ್ಯೇಕವಾದ ಬಳಸನ ಕ್ರಮ ಇಜ್ಜಿ ಎಂದು ಕುಟುಂಬದ ಹಿರಿಯರಿಗೆ ಬಳಸನ ಪದ್ಧತಿ. ಅಂಚ ಪ್ರತಿಯೊಂದು ಇರೆಕ್ಲ ಬಳಸಡು ಒರಿಯೇ ಐನ ಬಿಸಲೆದ ಕಾರಣ ಪತ್ತಂಡ ನನ್ನೊರೆ ಐಡ್ದು ನುಪ್ಪು ಇರೆಕ್ಕೆ ಪಾಡುವೆ ಅಂಚನೆ ತೌತದ ಕೈಪು ಪಾಡುವೆ ಅಂಚನೆ ಮೀನ್ದ ಕೈಪು ಪಾಡುವೆ ಪ್ರತಿ ಒಂಜಿ ಇರೆಕ್ಲ ಪಾಡೋಡು ಅಂಚನೆ ಕೋರಿ ಆಜಾದಿನೆಲ್ಲ ಪಾಡುವೆ. ಅಂಚ ಪ್ರತಿ ಇರೆಕ್ ಪಾಡ್ದು ಈ ಪಾಡುನಾಗ ಪೆದಂಬು ಬಳಸಡು ನೇರ ಬಳಸನತ್ತು ಪ್ರತಿ ಇರೇಕಲ ಬಳಸನಾಗ ಕೈಟ್ ಪೆದಂಬು ಬಳಸಡು ಪ್ರತಿ ಒಂಜಿ ಇರೇಟಲ ಪೆದಂಬು ಬಳಸಡು ಆ ಪೂರ ಬಳಸದು ಕಂಪ್ಲೀಟ್ ಆಯ್ಬಕ ಐನು ತೂದು ಬಳಸದು ಸಂಪೂರ್ಣವಾದ ಆತಂಡು ಪಂದದು ಸಾಬೀತ್ ಆಯ್ಬಕ ಏರು ಬಳಸಿ ಆಯನ ಹಿರಿಯನೆ ಆಯೆ ಮನೇನು ಬಳಸಿ ಬೊಕ್ಕ ಆಯೆ ನೀನೇನು ಪತ್ತೊಂದು ಬತ್ತದು ಐನು ನೀನೇನು ಪೊತ್ತಾದು ಎಣ್ಣೆಡು ಮುರ್ಕಾದ ಪೊತ್ತಾದು ಪ್ರತಿ ಒಂಜಿ ಇರೇಕಲ ಈ ನೀನೆ ದೀವೊಂದು ಬರಡು
ಇಂಚ ಪ್ರತಿ ಒಂಜೆಕ್ಲ 14 ನೀನೆ ದೀವೋಡು. ಇಂದು ನೀನೆ ದೀ ಬೊಕ್ಕ ಇಂದು ಪೂರ ಆಯ್ ಬೊಕ್ಕ ನನ್ನ ಬಳಸಿದ ಆ ಹಿರಿಯರೆಗ್ ಅಕ್ಲು ಎಡ್ಡೆ ಮಲ್ತದ ಸ್ವೀಕಾರ ಮಲ್ಪೊಡು ಪಂಡದು ಒಂಜಿ ಪ್ರಾರ್ಥನೆ ಮಲ್ಪೊಡು. ಕುಟುಂಬದಕ್ಲು ಪೂರ ಸೇರ್ದು ಎಲ್ಲ ಮಲ್ಲ ಪುಂಜೋ ಅಂಜೋ ಪೂರ ಸಂಪೂರ್ಣ ಜನಕುಲು ಸೇರ್ದು ಮುಲ್ಪ ಒಂಜಿ ಪ್ರಾರ್ಥನೆ ಮಲ್ಪುವೆರು. ಈ ಪ್ರಾರ್ಥನೆ ಎಂಕ್ಲು ಸೈತೇನ ಹಿರಿಯರಿಗೆ ತಪ್ಪು ಉಪ್ಪು ಎಂಕ್ಲು ಮಲ್ತು ಬಳಸದ ನಿಕ್ಲೈನ ಸ್ವೀಕಾರ ಮಲ್ಪೊಡು. ಬೊಕ್ಕ ಎಂಕ್ಲೇನು ಪೂರಕಲೆ ಎಲ್ಲಿಯ ಮಲ್ಲ ಪೂರಕಲೆಗ್ಲ ಎಂಕ್ಲೆಗ್ ಒಂಜಿ ಎಂಕ್ಲೆಗ್ ಎಡ್ಡೆ ಮಲ್ಪೊಡು ಆರೋಗ್ಯ ಅವಾರ್ಡ್ ಕೈಕಾರು ಸುಖ ಅವಾರ್ಡ್ ಕೊರಡು ನಿಕ್ಲ ಬೆರಿಸಾಯ ಪ್ರತಿ ಒಂಜಿ ನೆಕ್ಕಲ ಬೋಡು ಪನ್ಪೊಂಜಿ ಪ್ರಾರ್ಥನೆ ಮಲ್ಪೊಡು. ಈ ಪ್ರಾರ್ಥನೆ ಹಿರಿಯರ ಮಲ್ತಿ ಬೊಕ್ಕ ಒಟ್ಟು ಸೇರ್ದು ಅರಿಪಾಡೋಡು ಅರಿದಕ್ಕದು ಅಡ್ಡ ಬೋರಿ ಬೊಕ್ಕ ಧೂಪ ಬತ್ತೋಡು. ಧೂಪ ಪತ್ತದ ಆರತಿ ಮಲ್ತೆ ಆಯ್ ಬೊಕ್ಕ ಪೂರಕುಲ ಅಡ್ಡ ಬೋರ್ದು ಲಕ್ಕದು ಅದೇಡ್ದು ಪಿದಾಯ್ ಬರೋಡು. ಮೂಲು ಬಳಸರೆ ಕಂತಿನ ಪ್ರತಿ ಒಂಜಿ ಬಿಸಲೆ ಆವಡು ಕರ ಆವಡು ಐನ್ ಅಲ್ಪನೇ ದೀವೋಡು. ಬಳಸ ಆಯ್ ಬೊಕ್ಕ ಅವೇ ಜಾಗದ ದೀದು ಒಂಜಿ ಮೂಲೆಡ್ ದೀದು ಬರೋಡು. ಊಲ ಕೂಡ ಪಿರ ಎಂಕುಲು ಅಟಿಲ್ದ ಅದಕ್ಕೆ ಕೊನಾರೆ ಈಚಿ ಅಂಜದ ಪೂರ ವಸ್ತುಲು ಅಲ್ಪನೆ ಉಪ್ಪುಂಡು ಅವು ಆಯ್ ಬೊಕ್ಕ ಬಾಗಿಲ ಪಾಡ್ದು ಪಿದಾಯ್ ಬರೋಡು. ಮೂಲು ಎಂಕಲ್ನ ಕಲ್ಪನೆ ಎಂಚಿನ ಪಂಡ ಸೈತಿನ ಹಿರಿಯರ್ ಬತ್ತದು ಅಕುಲು ಎಂಕಲ್ ಮಲ್ತಿನ ಶುದ್ಧಾಚಾರ್ಯಡು ಮಲ್ತಿನ ಐನ್ ಅಕಲು ಸ್ವೀಕಾರ ಮಲ್ತದು ಅಕುಲು ಎಂಕ್ಲೆಗ್ ಬೆರಿಸಾಯ ಕೊರ್ಪೇರು ಎಂಕ್ಲೆಗ್ ಆಶೀರ್ವಾದ ಮಲ್ಪೇರು ಪಂಪಿನ ಒಂಜಿ ಪರಿಕಲ್ಪನೆ. ಅಂಚ ಅಕುಲು ಒಂಜಿ ವೇಳೆ ಸ್ವೀಕಾರ ಮಲ್ತದ ಪೋಂಡ ಎಂಕ್ಲೆಗ್ ಮಲ್ತಿನ ಬೆಚ್ಚ ಅಟಿಲ್ ಪೂರ ಬೇಗ ಚಪ್ಪೆ ಅದು ಉಪ್ಪುಂಡಿಗೆ ಅವಂಜಿ ಎಂಕಲ್ನ ನಂಬಲಿಕೆ. ಅಂಚನೆ ಪೂರ ನೀನೆಲ ತೆಕ್ಕುದುಪ್ಪುಂಡಿಗೆ ಪೂರ ನೀನ ತೆಕ್ಕೊಂಡಿಗೆ ಬೇಗನ ತೆಕ್ಕೊಂಡಿಗೆ ಪಂಡಕ್ಲು ಬತ್ತದು ಐನ ಸ್ವೀಕಾರ ಮಲ್ತೇರು ಪನ್ಪಿನ ಒಂಜಿ ಎಂಕ್ಲೆಗ್ ಒಂಜಿ ಸೂಚನೆಯನ್ನು ಅವು ತೋಜಾವುಂಡು. ಈ ಬಳಸುನ ಸಂದರ್ಭಡು ನಮನ ಕುಟುಂಬದ ಗತಿಸಿದಿನ ಹಿರಿಯರಿಗೆ ಮಾತ್ರ ಬಳಸುನ ಒಂಜಿ ಸಂಪ್ರದಾಯ. ಕೆಲವರು ಏನ ಮಲ್ಪೇರು ಪಂಡ ಈ ಬಳಸುನ ಒಟ್ಟುಗು ಅಕ್ಲನೇ ಬೇತೆನೆ ಒಂಜಿ ಸಂಸಾರಗು ಬಳಸುವೇರು. ಕಂಡನೆಲ್ಲು ಉಡದೆಲ್ಲು ಇಂಚ ಪಂಡದ ಬೇತೆ ಬಳಸುನಲ್ಲ ಉಲಾಯ್ ಬಳಸುನ ಬೊಕ್ಕ ಅಟಿಲ್ದ ಅದೇಟ್ ಪ್ರತ್ಯೇಕವಾದ ಹಿರೇ ಪಾಡ್ದು ಬಳಸುನ ಅಂಚಿನ ಅತ್ತ ಬಟಲ್ ಪಾದ ಮೀಸ್ ದೀಪುನ ಇಂದು ಪುರ ಮಲ್ಪಾರೆ ಬಲ್ಲಿ ಅವು ಬೇತ ದಿನ ಮಲ್ಪೋಲಿ. ಈ ಆಟೆ ಬಳಸುನ ಕ್ರಮ ಒಟ್ಟು ಎಂಕಲ್ನ ಕುಟುಂಬದ ಹಿರಿಯರಿಗೆ ಮಾತ್ರ ಎಂಕುಲು ಬಳಸುನು ಅಂಚ ಅದು ಅವಳು ಬೇತೆ ಒವೇ ರೀತಿಯ ಬಳಸುನ ಪದ್ಧತಿ ಎಂಕುಲು ಬಳಕೆ ಮಲ್ಪಾರೆ ಬಲ್ಲಿ ಬೇತ ದಿನ ಬೇತಕ್ಲೆಗೆ ಬೇತೆ ಬಳಸುನ ಹಾಗೆಲ್ಲ ಬಳಸುನ ಇನಾಂಡಲ ಮಲ್ಪೋಲಿ. ಇಂದು ಪ್ರತ್ಯೇಕವಾದ ಗತಿಸಿನ ಹಿರಿಯರಿಗೆ ಆಟಿ ಬಳಸುನ ಒಂಜಿ ಕ್ರಮ. ಇಂಚ ಆಟಿ ಬಳಸದ ಆಯ್ಬಕ್ಕ ಅವು ಎಂಕುಲು ಆದ್ಯದ ಬಾಗಿಲ ಗೆತ್ತದು ಉಲಾಯ್ಪೋದು ಬೊಕ್ಕ ಅವಲಿತ್ತಿನ ಪ್ರಸಾದನ ಎಂಕುಲು ಪಟ್ಟೊಡು. ಪ್ರಾಮುಖ್ಯವಾದ ಉಲ್ಪ ಕಲಿ ಗಂಗಸರ ಕಲಿ ಜನ ಬೊಂಡ ಇನ್ನೇನು ಪೂರಕ್ಲೆಲ್ಲ ಒಂತೆ ಪಟ್ಟುವೇರು ಪ್ರಸಾದ ಅಂದು ಪಟ್ಟುವೇರು ಬೊಕ್ಕ ಬಳಸಿದನ ಅಟಿಲನು ಅಕುಲು ಪ್ರತಿ ವರಿಯೆಲ್ಲ ಇರೇನು ಸ್ವೀಕಾರ ಮಲ್ಪೇರು ಅವು ಪ್ರಸಾದ ರೂಪದ ಸ್ವೀಕಾರ ಮಲ್ಪೇರು. ಅಂಚನೆ ಸೇರ್ದಿನ ಪೂರಕುಲ ಕುಟುಂಬದಾಗ್ಲು ಸೇರ್ದು ಸಂತೋಷಡು ಅಕುಲು ವನಸ್ಸು ಮಲ್ಪೇರು. ಇಂದು ತುಳುವೆರು ಆಟಿ ಬಳಸುನ ಕ್ರಮ ಇಂದು ಎನ್ನ ಕುಟುಂಬಡು ಎನ್ನ ತರವಾಡು ಯಾನು ಅನುಸರಿಸನ ಪದ್ಧತಿ ಅಂಡಲ ಅವು ಸಾಮಾನ್ಯವಾದ ಪೂರ ತುಳುನಾಡು ಅವೇ ರೀತಿದ ಆಟಿ ಬಳಸುನ ಕ್ರಮ ಉಂಡು. ಎಂಕಲ್ನ ಗತಿಸಿದ ಹಿರಿಯರು ಎಂಕ್ಲೊಟ್ಟುಗೆ ಏಪಲ ಇಪ್ಪೇರು ಪನ್ಪಿನ ಒಂಜಿ ಮಲ್ಲ ಪರಿಕಲ್ಪನೆ ಎಂಕ್ಲು ಅಕುಲು ಆಟಿಡ್ ಬರ್ಪೇರು ಪರ್ಬೋದ ಪುರ್ತೋಡು ಇಲ್ಲಾಗ ಬರ್ಪೇರು ಇಂಚಿನ ಪೂರ ನಂಬಲಿಕೆ ಎಂಕ್ಲೆಡ್ ಉಂಡು. ಪರ್ಬ ಬಳಸುನ ಒಂಜಿ ನನೊಂಜಿ ಕ್ರಮನೇ ಉಂಡು. ಪರ್ಬ ಬಳಸುನಾಗ ಬೊಕ್ಕ ಆಟಿ ಬಳಸುನೈಕ್ ಒಂಜಿ ವ್ಯತ್ಯಾಸ ಪಂಡ ಅವಳು ತೌತೆನ ಹೆಚ್ಚಾದ ಬಳಕೆ ಮಲ್ಪುಜೇರು ತೆಕ್ಕರೆದ ಕೈಪು ಮಲ್ಪೇರು. ಬೊಕ್ಕ ಅರಿದ ಪಾಯಸದ ಬದಲಿಗೆ ಅಲ್ಪ ಮುರೆತಿನ ಬಜಿಲೇನು ಬಳಸುವೇರು. ಇಂದು ಆಟಿ ಬಳಸುನಕ್ಕಿಲ್ಲ ಪರ್ಬ ಬಳಸುನಕ್ಕಿಲ್ಲ ಉಪ್ಪುನ ಒಂಜಿ ಎಲ್ಲಿಯ ವ್ಯತ್ಯಾಸ. ಸೈತಿನ ಕುಲು ಎಂಕಲೊಟ್ಟೋನೆ ಉಪ್ಪುವ ಅಕುಲು ಎಂಕ್ಲೆನು ಸದಾ ಎಂಕ್ಲೆನು ಏಪಲ ತೋಂದು ಉಪ್ಪೇರು. ಬೊಕ್ಕ ಅಕ್ಲೆಗ್ ಎಂಕುಲು ಆಟಿಡ್ ಪರ್ವ ಟೈಮಡ್ ಬೇತೆ ಪೊರ್ತುಡು ಎಂಕಲಕ್ಕಲೆಗೆ ಬಳಸುಡು ಮಿದಿದಿಯೋಡು ಪನ್ಪಿನ ಒಂಜಿ ಎಂಕಲ್ನ ನಂಬಲಿಕೆ ಬೊಕ್ಕ ಅವು ಪೂರಲ ಎಂಕುಲು ಆಯ್ನಾತ್ ಶುದ್ಧಾಚಾರಡೆ ಮಲ್ಪೊಡು ಐಟು ಓಲ ಅಶುದ್ಧ ಆರಬಲ್ಲಿ ಆಗ್ಲೆ ಪ್ರತ್ಯೇಕವಾದ ಗೆತ್ತಿದೀನ ವಸ್ತುಲ್ ಪೂರ ಎಂಕುಲೈನ್ ಮುಟ್ಟುದು ಹಾಳು ಮಲ್ಪಾಡ ಬಲ್ಲಿ
ಇಂಚಿನ ಪೂರ ವಿಷಯನಂಗಳು ತೆರಿದು ಆಟಿ ಬಳಸೋನ ಕ್ರಮನೆಂಕುಲು ಅನುಸರಿಸೋಡು. ಸೊಲ್ಮೆಲು